ಕುಡ್ಲದ ಪೇಂಟ್ ಎಡ್ತಲ ಇತ್ತೆ ಪುತ್ತೂರು ಪೇಂಟ್ ಬುಳೆ ಒಂದುಂಡು ಒಂದು ಟೈಮ್ ಎಂಕಲ್ ಪುತ್ತೂರಿಗೆ ಬಂದಾಗ ಹಳ್ಳಿಯಿಂದ ಪನಂತ ಇತ್ತೆ ಕುಡ್ಲಾಡ್ದಲ ಪೊರ್ಲು ಪುತ್ತೂರು ತೋಜೊಂದುಂಡು ವಾ ವೇದಿಕೆ ಉಂಟುನಲ್ಲ ಅತ್ತಂಡ ವಾ ಕೆಲಸ ಮಲ್ಪಂದಾಂಡ್ ಅವ್ ನಿಕ್ಕಲ್ನ ಆಶೀರ್ವಾದಡು ಎಂಕ ಶಿಲ್ಪ ಬೋರ್ಡ್ GL1 ಶಾಪಿಂಗ್ ಮಾಲ್ದ ಇನ್ನಿತ ಉದ್ಘಾಟನೆ ಬೈದಿನ ಮಾತೆರೆಗ್ಲ ಎನ್ನ ಉಡಲ್ ದಿಂಗಿನ ಸೊಲಮೇಲು ಎಕಡೆ ದಿಂಗಿ ಮಾತೆರ್ಲ ಕನ್ನಡವೇ ಪಾತ್ರ ಅಂತಾರೆ ಇತ್ತೆ ಏರ್ ನೆಟ್ ಉಂತುವಾರು ಏರ್ ಪೋಪಾರಂದೇ ಗೊತ್ತಾಪಿ ಮಾತ ಅಂಚಿಗೆ ಬೆರಿಬಾರ್ದೇ ಉಲ್ಲ ಪೋಪು ನಕ್ಲ ಉಂತು ನಕ್ಲ ನಿಕ್ಕಲು ಹೆಚ್ಚಿನ ಅಂಶ ಕೆಲವರು ಎಡ್ನೀರಿಗೆ ಪೋಪೇರ ಅನ್ ಸ್ವಾಮಿಲನ್ನ ಬೆರಿಯೇ ಅಂಚ ಉಳ್ಳೇರು ಬೆತೆ ಬೇತಕ್ಲು ಬೆತೆ ಬೇತೆ ರೀತಿ ಉಳ್ಳೇದಾಗಂದು ಕೇಂಡ ಶಾಪಿಂಗ್ ವಾ ಮೋಲ್ ಆವಡು ಓಲ ಒಳ್ಳೆ ಓಪನಿಂಗ್ ಆಪನಿಂದ ಅಂಡ ಕಾಂಡೆ ಅಂಡ ಒಂದು ಎಡ್ಡೆ ಪೊರ್ತುರು ತೀತಿರು ಬೈಯದ ಪೊರ್ತು ಮಾತೆರ್ಲ ತಿಕ್ಕುವಿರಂದು ಮುಕ್ಲೆ ಗೊತ್ತಿತ್ತಂತ ತೋಜೋಡು ಅಂಚಾದ ಮಾತ ಬೈಯದ ಪೊರ್ತು ಈ ನಮ್ಮನೆ ಜನ ಸೇರೋಡುಂದಾಂಡ ಕಾರ್ಯಕ್ರಮ ಇಂಚಿನ ಅಂದ್ಕೇಂಡ GL ಶಾಪಿಂಗ್ ಮಾಲ್ದ ಒಂದು ಉದ್ಘಾಟನೆ GL ಶಾಪಿಂಗ್ ಮಾಲ್ದ ಸಂಸ್ಥೆ ಏತ್ ಎಡ್ಡೆ ಉಂಡು ನೆಟ್ಟೆ ಗೊತ್ತಾಪಡು ಇತ್ತು ಜನ ಸೇರೋಡುಂದಾಂಡ ಆ ಸಂಸ್ಥೆದ ವಹಿವಾಟು ಎಡ್ಡೆತ್ತಿನ ಹಿಡಿದವರ ಮಾತ್ರ ಈ ಕಾರ್ಯಕ್ರಮ ಈ ನಮ್ಮನೆ ಜನ ಸೇರಿದನಕ್ಕೆ ಬೊಕ್ಕ ಕುಡಂಜೆಂಜಿನ ಅನ್ನಕೇಂಡ ನಮ್ಮ ಕುಡ್ಲದ ಪೇಂಟ್ ಎಡ್ತಲ ಇತ್ತೆ ಪುತ್ತೂರು ಪೇಂಟ್ ಬುಳೆ ಒಂದುಂಡು ಐಕ್ ಕಾಂಪ್ಲೆಕ್ಸ್ ಆವಡು ಅತ್ತಂದಾನ ಮೊಹಲ್ ಆವಡು ಪ್ರತಿ ಒಂಜಿಲ ತುಯ್ಯರ್ನೆ ಬಾರಿ ಪೊರ್ಲು ಆವೊಂದುಂಡು ನಮ್ಮ ಸಿಟಿತ ಒಂದು ಟೈಮ್ ಎಂಕಲ್ ಪುತ್ತೂರಿಗೆ ಬಂದಾಗ ಹಳ್ಳಿಯಿಂದ ಪನಂತ ಇತ್ತೆ ಕುಡ್ಲಾಡ್ದಲ ಪೊರ್ಲು ಪುತ್ತೂರು ತೋಜೊಂದುಂಡು నేను తూనకని భయంకర మనస్సు దింగిది పరుపును ఇంచిన మాల్ మాత బోర్డు దయగందుకేండ జనకులు ನನ್ನ ಅಭಿವೃದ್ಧಿದ ಪತಕ ಬನ್ನಗ ಇಂಚಿನ ಇತ್ತನ ಮಾತ್ರ ಬೆಳಗೆರೆ ಸಾಧ್ಯ ಅಂಚಾದ ಮಾತೆರ್ಲ ಉದ್ಘಾಟನೆಗೆ ಮಾತ್ರ ಬರ್ಪುಣತ್ತೆ ಇಂದು ಉದ್ಘಾಟನೆ ಆಯ್ಬೇಕ ಮಾಲ್ಗೆ ಜನ ಇತ್ತನ್ನ ಮಾತ್ರ ಆ ಪೊರ್ಲು ಒಂಜಿ ಮಾಲ್ ದಾಯಗಂದುಕೇಂಡ ಯಾನ ಯಾಪಲ ಒಂಜಿ ಉದಾಹರಣೆ ಮಲ್ತಂತೆ ಅವಲೇ ತಿಕ್ಕೊಂಡು ಐಗೆ ಬಡದು ಮಾಲ್ ಎಂದು ಬಂದ್ಪೇರು ಅಂಚಾದ ಏರೆ ಪುಡತಿನ ಏರೆ ಅಂಚ ಮಾಲಿನಿ ಭಾರಿ ಪೊರ್ಲುಡು ತೋಜೊಂದುಂಡು ಅವು GL ಸಂಸ್ಥೆದ ಆ ಎಡ್ಡೆಪ್ಪು ಲಕ್ಕು ತೋಜೊಂದುಂಡು ಇತ್ತಲ ಪಣಂದುಲ್ಲಿ ಇಮೇಟಿ ಜಾಗ ಬೋಡ್ತನಾತುಂಡು ಅವು ಜಾಗ ಹೆಚ್ಚಿನ ಅಂಶ ದಿವೊಂದಿನ ತಾಣ್ಣ ದಾಯಗಂದುಕೇಂಡ ಅಕ್ಲೆ ಖಂಡಿತವಾದಲ ಗೊತ್ತುಂಡು ಒಂದು ನೇರ್ದಲ ಮಲ್ಲ ಆಪುಂಡು ಅಪಗ ಖಂಡಿತ ಜಾಗ ಬೋಡ ಆಪುಂಡು ಐಕ್ ಬೋಡತೆ ತೀತರ ತೋಜೋಡು ಅಂಚ ಮಾತೇರ್ನಲ ಮೋಕ್ಯ GL1 ಶಾಪಿಂಗ್ ಮಾಲ್ದ ಮಿತ್ತುಪಡು ಮಾತೆರ್ಲ ಈ ಕಾರ್ಯಕ್ರಮ ಬರೊಂದೇ ಪುಲೆ ಈ ಶಾಪಿಂಗ್ ಮಾಲ್ಗೆ ಭೇಟಿ ಕೊರ್ನಾತೆ ಇಂದು ಅಭಿವೃದ್ಧಿ ಆಯರ ಸಾಧ್ಯ ಉಂಡು ಅಂಚಾದ ಯಾನು ಇನ್ನಿತ ದಿನ ನಿಜವಾದ ಕಾರ್ಯಕ್ರಮಗೂ ಬರೆಯಲು ಸಾಧ್ಯ ದಯಬಂಡ ಸುರಿ ಅಡಿತ್ತೆ 8:30 ಗಂಟೆಗೆ ನಾಟಕ ಯಾನ ಆ ಜವನೆಡ ಲೆತ್ತಿನ ಜವನೆಡಕ್ಕೆ ಏನು ಅಂತಂದು ಕಾರ್ಯಕ್ರಮ ಕಾಂಡೆನ ಹತ್ತು ಬೈಯಾಡು ಯಾನು ಒತ್ತೊಂದು ಆತನ ಹೆಂಗೆ ಬರ್ಪುಜಿಂದ ಬನ್ನಿ ಇರ್ಲತ್ತು ಬರ್ಪೆಂದು ಬನ್ನಿ ಇರ್ಲತ್ತು ಮಕ್ಕಳ ಬಂಡರು ಇರು ಮಿನಿಸ್ಟರ್ ನಕ್ಲು ಮಾತ ಉಳ್ಳೇರಿಂದ ಯಾನು ಆಯ್ತಾ ನೆಟ್ಟು ತೂನ ಕಾಂಡು ಚೆಕ್ ಮಿನಿಸ್ಟರ್ ನಕ್ಲ ಸಭೆಗೆ ಒಬ್ಬ ನೆಡ್ದು ಯಾನು ಮನಿ ಬಂದ ಕುಲ್ಲು ನೆಟ್ಟೆ ಅಂಡ್ ಬೊಕ್ಕ ಈ ವೇದಿಕೆ ಬರ್ತದೆ ಮಿನಿಸ್ಟರ್ ನಕಲ್ನ ಬಗ್ಗೆ ಬಂದ ತೂ ಬರಂದೆ ಬೊಕ್ಕ ದಾದ ಬರ್ಪುಂಡು ಬರ್ವಿಂದಣ್ಣ ಮಿನಿಸ್ಟರ್ ನಕ್ಲ ಪಾಡ್ನ ತೂ ಬರ್ಪುಂಡತ ಅಕ್ಲು ಬರನ್ನಿ ನೆಟ್ಟಿ ಇತ್ತು ಬೇಗ ಪೋಯರು ಇಜಿಂದ ಅಕ್ಲು ಬೈದನ್ನ ಆತು ಪೊಡ್ತಲ್ಲ ಅಕ್ಲೇ ಪಾತಿರ್ದು ದಯಪಂಡ ರಾಜಕೀಯದ ಅಕ್ಲು ಬತ್ತಿ ಬೆಟ್ಟಿಗೆ ಅಕ್ಲು ಪಾತಿರೋಡೆ ಪಣದ ನಮ್ಮಲ್ಲಿ ಪುಣಿ ಬಕ್ಕ ಅಕ್ಲು ಪಾತೇರು ಜಿಂದಾಡಲ್ಲ ಬೇಜಾರು ಅಕ್ಲು ಲೆಕ್ಕೊಡ್ದೆಚ್ಚ ಪಾತೇರ್ನಲ್ಲ ನಂಗೆ ಬೇಜಾರು ದಯಪಂಡ ಎಂಕಲ್ ಕಲಾವಿದರು ಎಂಕಲ್ ಪಿರಾಡ್ಕೊಳ್ಳೊಂದು ಏತೋ ಸರ್ತಿ ರಾಜಕೀಯದಕ್ಲೆ ಎಂಕಲ್ ಏತು ಪುಕಾರು ವಾತೆ ಪಿರಾಡ್ ನೆರಪ ಮೆರ್ನ ಮುಗೀಜ ಮರ್ರಿ ಎಂಕಲ್ ಯಾಪ ಶುರು ಆಯ್ರ ಅಂಚಾದ ಇನ್ನಿತ ದಿನ ರಾಜಕೀಯದಕ್ಲೆ ಇಜ್ಜಂದೆ ಬಾರಿ ಪೊರ್ಲುಡು ಕಾರ್ಯಕ್ರಮ ಆಂಡಂದತ್ತೆ ಅಕ್ಕಲ್ಲ ಇತ್ತುದನ್ನ ಕಾರ್ಯಕ್ರಮ ಹಿಡ್ದಲ್ಲ ಎಡ್ಡೆ ಆತು ಒಂದು ಟಿವಿ ಬರ್ಪು ನಂಚೆ ಅನ್ಮೆಲ್ಲ ದೂರ ಪೋಯಿ ಓಕೆ ಒಂಜಿ ಪ್ರಶ್ನೆ ಇರುತ್ತೆ ಪನ್ಯಾಕ್ ಅರವಿಂದಣ್ಣ ಪಾತೆರ್ ನೆಡು ಬಾರಿ ಹುಷಾರಿಂದ ಎಂಗ್ಲೇ ಮಾತಾರೆಲ್ಲ ಗೊತ್ತುಂಡು ರಾಜಕೀಯ ಪೋಯಿ ಬೊಕ್ಕ ಪಾತೆರ್ ನಕಲು ಬೋಡು ಅಂಚಾದ ಪಾತೆರ್ನಾರು ಈರು ರಾಜಕೀಯಗೆ ಪಣ್ಣ ಪೋಯರೆ ಉಂಡ ರಾಜಕೀಯ ಅಪ್ಪಗ ತೂ ಬರೊಂದಿತ್ತೆ ನಿತ್ತೆ ಪುಗೆ ಬರೊಂದು ಪುಗೆಟೆ ಪೋಯಿಂದು
ರಾಜಕೀಯ ಪೋಪುನ ಮಲ್ಲತ್ತು ಆಡ ಯೋಗ್ಯತಲ ಬೋಡು ಆಗ ಭಾಗ್ಯಲ ಬೋಡು ನಮ್ಮ ತೂರ ಪನ್ಪ ರಾಜಕೀಯ ಬಾರಿ ಸುಲಭ ಅಂದು ಎಂಕಲಾಣ್ಲ పోదు 2 గంట ఇల్లాలు చెప్పువ రాజకీయದ ఇల్లడ పోదు ముట్టునగా పుల్లి ఆపును ಆನಮ್ನೆ ಅದು ಅವಸ್ಥೆ ಇಡುತ್ತಾರೆ ನಮಗೆ ಗೊತ್ತುಂಡು ಯಾಕಂದ್ರೆ ಎಂಕಲ್ನ ಕಾರ್ಯಕ್ರಮದ ಅಲ್ಪ ಎತ್ತೋ ಪೊಡ್ತಗು ನಮ್ಮ ಮಲಮಲ್ಲ ರಾಜಕೀಯದಕ್ಕಲು 2 ಗಂಟೆ 3 ಗಂಟೆ ರಾತ್ರಿಗೆ ನಮ್ಮ ವೇದಿಕೆ ಬರ್ತದೆ ಹೊರ ವಿಸಿಟ್ ಕೊಡ್ದು పోపేరు ಅವಾಗ ನಂಗೆ ಅಪ್ಪಣಿ ಜನಕ್ಕೆ ಇಲ್ಲಡ ಪೋ చెప్పారు ಆಯ್ಜ ಮಾರ್ರೆ ಆಂಡ ದಾಯಕಂದಿಗೆಂಡ ಜನಕ್ಕುಲ್ನ ಮೋಕ್ಕೆ ನಕ್ಲು ಒರ್ತು ನೋಡುಂದಾಂಡ ರಾಜಕೀಯದಕ್ಲು ಎತ್ತು ರಾತ್ರಿಯಲ್ಲಿ ಆವಡೆ ಕಷ್ಟ ಓಲುಂಡು ಅಕ್ಕಲ ಆ ಪೊರ್ತು ಗಡೆ ಬತ್ತು ಎತ್ತೋಡೆ ಅವು ಅಕ್ಕಳ ಇತ್ತಂಡ ಮಾತ್ರ ಅಕ್ಕಲ ರಾಜಕೀಯಡು ಮಿತ್ತು ಬರೆಯಲು ಸಾಧ್ಯ ಅಂಚನೆ ಎಂಕಲು ಕಲಾವಿದರು ಆದುಪ್ಪೇರೆ ಅವು ಎಂಕಲ ವಾ ಬೇನೆ ಬೇಜಾರಿತ್ತನಲ್ಲ ಅವು ನಿಕ್ಕಲ್ನ ತೋಚಿಪಾರ ಹೆಜ್ಜೆ ಎಂಕಲು ಬರ್ತದೆ ಎಂಕಲ್ನ ಕರ್ತವ್ಯ ಎಂಚಿನ ಉಂಡು ಎಂಕಲ್ ನಾಟಕದ ಪಾತ್ರ ಎಂಚಿನ ಕೊಡ್ತೀರಿ ಐನು ಪೊರ್ಲು ಮಲ್ಪರೆ ಪ್ರಯತ್ನ ಬರ್ಪುನ ಎಂಕಲ ಒಂಜೇ ಬೇಲೆ ಎಂಕಲ್ನ ಸೂಪರ್ ಅವು ಹಿಡಿದು ತೂ ಬರ್ಪುನ ಎಂಚಿನ ಅವು ಬಟನ್ ಎರಡನೇ ಉಂಡ ಬಟನ್ ಎರಡು ಉಂಡು ಕೇಳುಂಡು ರೈಟ್ ಅವು ಈ ದಾದನೆ ಪನಾಡು ಯೋಗಲ ಉಂಡು ಯೋಗ್ಯತೆಲ್ಲ ಉಂಡು ರಾಜಕೀಯ ಕ್ಷೇತ್ರ ಮಾತ್ರ ಅಥವಾ ಇವೇ ಕ್ಷೇತ್ರ ಪೋಂಡಲ್ಲ ಆ ಒಂಜಿ ದೇವರನ ಆಶೀರ್ವಾದ ಬೊಕ್ಕ ಸಕಲ ಕಲಾಭಿಮಾನಿನಕ್ಕೆಲ್ಲ ಒಂಜಿ ಪ್ರೀತಿ ಅವು ಇರೆಗುಂಡು ಅಂಚನೆ ಉವೇ ಕ್ಷೇತ್ರ ಪೋಂಡಲ್ಲ ಅರವಿಂದ್ ಅಣ್ಣ ಗೆಂದದೇ ಬರ್ಪೇರು ಪನ್ಪುನಂಚಿನ ಧೈರ್ಯ ಎಂಕ್ಲೆಗುಂಡು ಅವೇ ಮಲ್ಲ ಭಾಗ್ಯ ಧೈರ್ಯಗೆಂಡ ಎಂಕ್ಲೆಕ್ಕಂದ್ರೆ ಎಲ್ಲೇ ಕಲಾವಿದೇನಿ ಇತ್ತು ಮಲ್ಲ ಮಾಲ್ಗೆ ದಾನೆ ಎಂಕಲ್ ದಾದ ಎಂಕಲ್ ದಾಲತ್ತು ಎಂಕ್ಲ ಎಂಚಿನ ಇತ್ತನಲ್ಲ ಅವು ನಿಕ್ಲು ಹಿಡ್ದು ನಿಖಲ್ನ ಆಶೀರ್ವಾದ ಇತ್ತಿನ ಹಿಡ್ದು ಅವರ ಮಾತ್ರ ಯಾನು ವಾ ವೇದಿಕೆ ಉಂಟನಲ್ಲ ಅತ್ತಂಡ ವಾ ಕೆಲಸ ಮಲ್ಪಂದಾಂಡ ಅವು ನಿಖಲ್ನ ಆಶೀರ್ವಾದಗಳು ಅಂಜೆ ನಿಕ್ಲು ಹಿಡ್ದಾದ ಯಾನ್ ಅತ್ತಂದೆ ಏನಾಡ್ದಾದ ನಿಖಲ್ ಹತ್ತು ಅವು ಖಂಡಿತವಾದ್ಲ ಯಾನ್ ಯಾಪಕಲ ಎನ್ನು ನಯಲ ಹತ್ತು ಎಸ್ ಸೂಪರ್ ತೋ ಅಕ್ಲೆಗಾದು ಒಂಜಿ ಒಂಡ ಡೈಲಾಗ್ ಒಲ್ಲ ಲಾಸ್ಟ್ಗೆ ಅವೇ ಅವು ಗೊತ್ತಿತ್ತು ನಿಂಗೆ ಎಂಕದತ್ತು ಅಕ್ಲೆಗಾದು ನಿಕ್ಲೆ ಡೈಲಾಗ್ ಬೋಡಣ ಅರವಿಂದ್ ಅಣ್ಣನ ಯಾನಿ ಪನ್ಲೆ ಒಂಜಿ 2 ಜನ ಒಬ್ಬೆ ಬಾಡಿಯರು ಬೋಡ ಬರ್ಚ ಬೋಡು ಒಂದೇ ಅಕ್ಲೆ ಬನ್ನಿ ಸುಲಭದ ಡೈಲಾಗ್ ಉಂಡು ಯಾ ಪನ್ಪೇನ್ ಈ ಪೋಯ ಅಂದ ಸೌಜನ್ಯ ಬಾರಿ ಹುಷಾರು ಎಂಕಲ ಮೋಕ್ಯದ ಪುಣ್ಣು ಅಂಚದ ಅಲ್ಲೇನು ಪೋಯ ಅಂದು ಬಂಡ ಏನ ನಾಲು ಒಂಜೇ ಶಬ್ದೋಡು ಈ ಪೋಯ ಪಂಡ ಅಡಿಗೆ ಮುಗಿಂಡು ಗಿರ್ಗಿಟ್ ಫಿಲ್ಮ್ ಮಾತೇರ್ಲ ತೂದು ಪರೆ ಐಟ್ ಎನ್ನ ಒಂಜಿ ಡೈಲಾಗ್ ಮಾತೇರ್ಲ ತಿಳ್ದಾರು ಒಂದು ನಿಖಲ್ ಪನ್ಪರ ತ್ಯಾನ್ ಪನೋಡ ತ್ಯಾನೆ ಪನೋಡೆ ಅರೆ ಖುಷಿ ಅಂಡಿಗೆ ಆ ಬಟನ್ ಒತ್ತಿನಾರಿಗೆ ಅವು ಖುಷಿ ಅಂಡು ಅತ್ತ ಆ ಪುಗೆಕ್ಲಾತು ಖುಷಿ ಆಯ್ನ ಅವಲ್ಲಿ ಮೊಕ್ಕೊಂಜಿ ಹೆಕ್ಕ ಸಕ್ಕ ಮೂವಿಡ್ ಏನೊಂದು ಡೈಲಾಗ್ ಬಂತೆ ಈ ಪ್ರಾಯಡ್ ಹತ್ತು ಅಪ್ಪ ಕೊಂಚೂರು ಪ್ರಾಯ ಎಲ್ಲಿತ್ತು ಇತ್ತ ಏಜಿ ಜಾಸ್ತಿ ಅನ್ ನನ್ನ ಕೊರ್ಲೆ ಬಂಡಲ್ಲ ಏರ ಕೊರೆಯರು ಎಂಕ ಶಿಲ್ಪ ಬೋಡಿ ಏನಾರು ತುಂಬ ಐಪತ್ತೊಂದು போய் நான் ಅಂಚಾದು ನಿಖಿಲ್ನ ಮೋಕ್ಯ ಎನ್ನ ಮಿತ್ತು ಯಾಪಕುಲ ಉಪ್ಪಡೆ ಯಾನು ಡೈಲಾಗ್ ಪಾತಿರದು ಉಂತುಂಡ ಅವಳು ಎಂಕಲ ಕೇಳಿನ ಬಾಸುಲ್ಲೇರು ಅಂಚಾದ ನಿಖಿಲ ಈ GL1 ಶಾಪಿಂಗ್ ಮಾಲ್ ಬೆಳಗೊಡು ఉందాండ ಅವು ನಿಖಿಲ್ನ ಕೈಟ್ ಅಕ್ಕಲು ಓಪನ್ ಮಾಲ್ ತೀದು ಪೆರೆ ಯಾವು ಅಂಡ ಜನಕ್ಕುಲ್ನ ಅಡೆಗೆ ಗ್ರಾಹಕರು ಇತ್ತೇರ್ನ ಮಾತ್ರ ಆ ಸಂಸ್ಥೆ ಬೆಳಗುಣಿಗೆ ಅಂಚಾದ ನಿಖಿಲ್ ಮಾತೇರ್ಲ ಇನಿ ಮಾತ್ರತ್ ಬರ್ಪುಣಿ ಯಾಪಲ ಬತ್ತೊಂದು ಪೋಂದುಪ್ಪಲೆ ನಿಖಲ್ನ ಬ್ಲೆಸ್ಸಿಂಗ್ ಅವು ಅಕ್ಲೆಗುಂಡು ಒಂದು ಲೆಕ್ಕ ಅಂಡ ದೇವರನ ಬ್ಲೆಸ್ಸಿಂಗ್ ಮಾತೆರೆಗಳ ಒಪ್ಪಡೆ ಎನ್ನ 2 ಪಾತ್ರೆ ಮುಗಿಪೋಯನ್ ನಿಖರ ಸುದ್ದಿ ಸದಭಿರುಚಿಯ ಕಾರ್ಯಕ್ರಮ ನೀವು ನೋಡ್ತಾ ಇದ್ದೀರಾ ಕಹಳೆ ನ್ಯೂಸ್ ಸಮಾಜದ ಜಾಗೃತಿಗಾಗಿ ವಸ್ತುನಿಷ್ಠ ವರದಿ.